Hi friends, welcome to KICHUCOOKS. ನಿಖಿಲಿತ್ತೆ ಒಂಜಿ ಯಾನ ಸ್ಪೆಷಲ್ ಆದ ಮಂತಿನ ಅಂಜಲ್ ಮಸಾಲ ಫ್ರೈ ತೂವೊಂದುಲ್ಲರು ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಫ್ರೆಂಡ್ಸ್ ಆಯ್ನಾತ್ ಶೇರ್ ಮನ್ಪುಲೆ ಬೊಕ ಪ್ರೀತಿದ ಒಂಜಿ ಲೈಕ್ ಕೊರ್ಲೆ ತಲೆ ಅರ್ಧ kg ವೇಟ್ದ ಅಂಜಲ್ నేను ಎಂಚ ಕ್ಲೀನಿಂಗ್ ಮನ್ಪುನಿಂದ ಫಸ್ಟ್ ಪನ್ಪ ಮಸ್ತ್ ಈಸಿ ಕ್ಲೀನಿಂಗ್ ಶಾರ್ಪ್ ಕತ್ತಿತ್ತು ನಾನು ಫಸ್ಟ್ ರೆಂಕೆನ್ ಪೂರ ದೆಪ್ಪೊಡು ನೆಟ್ ಪೊಡಸ್ ಪೂರ ದಾಲೆಜಿ ಸ್ಲೈಸ್ ಮನ್ಪುನಾಗ ಮಾತ್ರ ತೆಳುವಾದ ಸ್ಲೈಸ್ ಮನ್ಪೊಡು ಹೆಜನ ಫ್ರೈ ಅಪ್ ಜಾತ ಶೋಕ್ ಅದು ಫಸ್ಟ್ ಮುಟ್ಟೆದ ತೆಪ್ತ ಭಾಗ ದೆಪ್ಪೊಡು ವೇಸ್ಟ್ ಲೆಜ್ ನೆಟ್ ದಾಳ ಇತ್ತ ಉಲೈದ ಬಂಜಿ ದಲ್ಪ ಪೂರ ಕ್ಲೀನ್ ಮನ್ಪೊಡು ನೀಟೆ ರೆಂಕೆ ಚೂರು ನೀರಿಡು ಪೂರ ಕ್ಲೀನ್ ಮನ್ಪೊಡು ಇದನ್ನ ಜಾರ್ ಉಂಡು ಕಟ್ಟಿಂಗ್ಸ್ ಕ್ಲೀನ್ ಆದ್ ಕಟ್ ಮನ್ಪರ ಆಪುಜಿ ಸ್ಲೈಸ್ ಲೆಕ್ಕ ತೆಳು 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 ಕಟ್ ಮನ್ಪೊಡು ಫಸ್ಟ್ ಮುಟ್ಟೆ ದೆಪ್ಪುಗ ಬೊಕ ತೆಳುವಾದ ಕಟ್ಟಿಂಗ್ ಮನ್ಪುಗ ಇತ್ತೆ ಪೂರ ಮಸಾಲ ಪದಾರ್ಥನ ಫ್ರೈ ಮನ್ಪುಗ ಏನೊಂಜಿ 10 ಬ್ಯಾಡಿಗೆ ಮುಂಚಿ ತಂದೆ ಬೊಕ ರಡ್ಡ್ ಖಾರ ಮುಂಚಿ నేను ಒಂಜಿ 1/4 ಸ್ಪೂನ್ ಆಯಿಲ್ ಪಾಡ್ದು ಫ್ರೈ ಮನ್ಪುಗ ಇತ್ತೆ 1 ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ ಧನಿಯಾ ಚೂರು ಫ್ರೈ ಮನ್ಪುಗ ಇತ್ತೆ 1/4 ಸ್ಪೂನ್ ದಾತು ಜೀರಿಗೆ ಬೊಕ 1/4 ಸ್ಪೂನ್ ದಾತು ಮೆಂತೆ ಬೊಕ 1/4 ಸ್ಪೂನ್ ದಾತು ಸಾಸಿವೆ ದಾಸೆನೆ ಬೊಕ ಒಂಜಿ 4 ಸೀಡ್ ದಾತು ಬೆಳ್ಳುಳ್ಳಿ ಒಂದು ಪೂರ ಎಡ್ಡೆ ಫ್ರೈ ಮನ್ಪೊಡು ಪರಿಮಳ ಬತ್ತಿನಾತ್ ಫ್ರೈ ಮನ್ಪುಗ
ಒಂಜಿ ಎಲ್ಯ ತುಂಡು ಪುಳಿ ಇದು ಎಡ್ಡೆ ಫ್ರೈ ಆಂಡ ನಾನು ಯಾವ ನೆತ್ತ ಬೆಚ್ಚಗೆ ಎಡ್ಡೆ ಫ್ರೈ ಹಾಕೊಂಡು ಆಫ್ ಮನ್ಪೆ ಸ್ಟವ್ ಇತ್ತೆ ಫ್ರೈ ಮಂತಿನ ಮಸಾಲ ಪೂರ ಜಾರಿಗೆ ಪಡ್ದ ಇತ್ತೆ ಜಾರಿಗೆ 1/4 ಸ್ಪೂನ್ ದತ್ತು ಟರ್ಮರಿಕ್ ಪಡ್ಕ ಇತ್ತೆ ಅರ್ಧ ಈರುಳ್ಳಿ ಪಡ್ಕ ಒಂಜಿ ಟೊಮೆಟೊ ನೀರು ಪಾರ್ದು ಗ್ರೈಂಡ್ ಮಾಡ್ಕೊಡು ಚೂರು ನೈಸ್ ಅದು ಗ್ರೈಂಡ್ ಮಾಡ್ಕೊಡು ತುಳು ಇಂಚ ನೈಸ್ ಅದು ಗ್ರೈಂಡ್ ಮಾಡ್ಕೊಡು ಇತ್ತೆ ನಾನು 2 ಸ್ಪೂನ್ ದಾತ ಫ್ರೈ ಮನ್ಪರೆ ಮಸಾಲ ದೆತ್ತೊನ್ಗ ನೆಕ್ ರುಚಿಗೆ ಬೊಡುತ್ತಿನಾತ್ ಸಾಲ್ಟ್ ಕಾರ್ನ್ಫ್ಲೋರ್ ಇಜ್ಜಿಂಡ ಮೈದಾ ಒಂಜಿ 2 ಸ್ಪೂನ್ ಪೌಡು ಕಾರ್ನ್ಫ್ಲೋರ್ ಪಾಡ್ನ ನಮ್ಮ ರವಾನ ಇಂಚ ಡಿಪ್ ಮನ್ಪನಾಗ ಐತ ಕೋಟಿಂಗ್ ಪೂಪುಜಿ ಬಾರಿ ಶೋಕಾದ ಕೋಟಿಂಗ್ ಪತ್ತುಂಡು ನಾನೊಂಜಿ 2 ಸ್ಪೂನ್ ಎಲ್ಯ ಸ್ಪೂನ್ ಒಟ್ಟು 2 ಸ್ಪೂನ್ ಪಾಡ್ಯೆ నేను ಕ್ಲೀನ್ ಆದ ಮಿಕ್ಸ್ ಮನ್ಪುಗ ಇತ್ತೆ ಮಸಾಲ ರೆಡಿ ಆತುಂಡು ಇತ್ತೆ ಒಂಜೊಂಜಿ ಫಿಶ್ನ ಮಸಾಲಾನ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮನ್ಪುಡು ಮಸ್ತ್ ಡಿಫ್ರೆಂಟ್ ಅದು ಮಂತೊಂದುಲ್ಲೆ ಫ್ರೆಂಡ್ಸ್ ನಿಕ್ಕಲ ಇಲ್ಲಡ್ ಅಂಜಲ್ ಕಂತದು ನಿಕ್ಕಲ ಟ್ರೈ ಮನ್ಪಲೆ ಒಂದು ಅರ್ಧ ಗಂಟೆ ಜಾಸ್ತಿ ಒಂಜಿ 3-4 ಅವರ್ ಆಂಡಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಪುಳಿ ಉಪ್ಪು ಖಾರ ಪೂರ ಒಯ್ತದು ಭಾರಿ ಟೇಸ್ಟ್ ಹಾಕೊಂಡು ಕಾರ್ನ್ಫ್ಲೋರ್ ಪಾಡ್ದು ಚೂರು ಮಂತಂಡ ರವ ಬುಡ್ಪುಜಿ ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಆವಡು ತುಲೆ ಅರ್ಧ ಗಂಟೆ ಮ್ಯಾರಿನೇಟ್ ಆಂಡು ಫಿಶ್ ನಾನು ಫ್ರೈ ಮನ್ಪುಗ ನೆಕ್ ಯಾನು ಕಾರ್ನ್ಫ್ಲೋರ್ ಪಾಡ್ನಿದ್ದಾದ್ರೆ ರವ ಪಾಡ್ನ ಅಗತ್ಯ ಅಂಚನೆ ಫ್ರೈ ಮನ್ಪುಗ ದಯಪ ನಾನು ಮಸಾಲ ಫ್ರೈ ಮನ್ಪೊಂದುಲ್ಲ ಇತ್ತೆ ಒಂಜಿ ತವಾದಿಟ್ಟೆ ಬೆಚ್ಚರೆ ನೆಕ್ ಒಂಜಿ ಸ್ಪೂನ್ ದತ್ತು ಆಯಿಲ್ ಪಡ್ಕ ಆಯಿಲ್ ಪಾಡ್ದು ಶಾಲೋ ಫ್ರೈ ಮಾಡ್ಕ ಮತ್ತೆ ಆಯಿಲ್ ಬೆಚ್ಚಾಂಡು ಮತ್ತೆ ಒಂಜೊಂಜಿ ಫ್ರೈ ಮನ್ಪುಗ ಫಿಶ್ನ
ಇದೇ ಥರ ಪೂರ ಫ್ರೈ ಮಾಡ್ತೀವಿ. ತವ ಮಲ್ಲ ಉಂಡು ಅಂತ ಇತ್ತೆ ಫ್ರೈ ಆವಡು ಇತ್ತೆ ಲಿಡ್ ಮುಚ್ಚಿಡು ರೆಡ್ ಕಡೆಲ್ಲ ಬೇಯ್ಪೋಡು ಸೂಪರ್ ಫ್ರೈ ಆವಡು ಉಲ್ಟಾ ಮಂತ್ ಪಾಡ್ತೆ ತುಳೆ ರೆಡ್ ಕಡೆಲ್ಲ ಫ್ರೈ ಆಂಡು ಯಾವು ನಾನು ನೆಕ್ ಮಸಾಲ ರೆಡಿ ಮಾಡ್ಪುಗ ಇತ್ತೆ ಒಂಜಿ ತವಾದಿತ್ತೆ ಬೆಚ್ಚನಗ ಒಂಜಿ ಸ್ಪೂನ್ ಯಾನು ಕೊಕೊನಟ್ ಆಯಿಲ್ ಪಡೊಂದುಲ್ಲ ಆಯಿಲ್ ಬೆಚ್ಚನಗ ಅರ್ಧ ಈರುಳ್ಳಿ ಬೊಕ ಕರಿಬೇವು ಪಡೊಂದುಲ್ಲ ಒಂದು ಎಡ್ಡೆ ಫ್ರೈ ಅವರು ಇಂಚರ ಗ್ರೇವಿ ಫ್ರೈ ಮನ್ಪುಲ ನಿಕ್ಲೆ ಇಲ್ಲಡು ಪೂರ ಮೀನುಗಳ ಎಡ್ಡಾಪುಂಡು ಬರೀ ಅಂಜಲ್ಗೆ ಮಾತ್ರ ಬೂತಾಯಿ ಬೊಂಗುಡೆ ನಂಗೆ ಪೂರಕ್ಲೆ ಎಡ್ಡಾಪುಂಡು ಅವರ ಟ್ರೈ ಮನ್ಪುಲ ಇಂಚ ಇತ್ತೆ ನೆಕ್ ಮಸಾಲ ಪಾಡುವೆ ಒರಿದಿನ ಪೂರ ಮಸಾಲ ಪಾಡುವೆ ಮಿಕ್ಸಿ ಜಾರಿಗೆ ನೀರು ಪಡೋದು ನಮಗೆ ಏತ್ ಗ್ರೇವಿ ಬೋರ್ಡು ಆತು ಮಂತೊನ್ಗ ಚೂರು ಗಟ್ಟಿ ಹಾಕ್ಬಿಡು ನೀರು ಪೆರವಲ್ಲಿ ಗಟ್ಟಿ ಅಂದ ಐಕ್ ಫಿಶ್ಗೆ ಪತ್ತುಂಡು ಶೋ ಕೊಡು ಏತ್ ಗಟ್ಟಿ ಬೋಡು ನೆಕ್ ರುಚಿಗೆ ಬೋಡಿತ್ತು ನಾವು ಸಾಲ್ಟ್ ಪಾಡುವೆ ತುಲೆ ಗ್ರೇವಿ ಎಡ್ಡೆ ಕುದಿಂಡು ಇತ್ತೆ ನಮ್ಮ ಫ್ರೈ ಮಂತಿನ ಫಿಶ್ ನೆಕ್ ಪಾವು ತುಲೆ ಫಿಶ್ ಪೂರ ಪಾಡೊಂದುಲ್ಲ ಒಂದು ಮಸಾಲದೊಟ್ಟಿಗೆ ಬೇಯಡು ಆಲ್ಮೋಸ್ಟ್ ಒಂದು ಬೇಯ್ದಂಡು ಮಸಾಲ ಮಾತ್ರ ಗ್ರೇವಿ ಮಾತ್ರ ಬೇಯ್ದಾಂಡು ಜಸ್ಟ್ ಇಂಚ ಮಿತ್ತು ಪಾಡಲಿ ಸರ್ವ್ ಮನ್ಪುನಾಗ ಮಸಾಲದೊಟ್ಟಿಗೆ ಫಿಶ್ ಫ್ರೈಲ ಸರ್ವ್ ಮಂತುನಾಂಡು ತುಲೆ ರೆಡಿ ಆಂಡು ಅಂಜಲ್ ಫ್ರೈ ಮಸಾಲ ಇತ್ತೆ ಸರ್ವ್ ಮಂತೊಂದುಲ್ಲೆ